ನಮಸ್ತೆ ಮಾತಾಡಗ್ಲ ನಮ್ಮ ಕಾಶಿ ಪಿದರ್ದ ನಮ್ಮ ಪಂಡ ಎನ್ನ ಪಪ್ಪ ಅಮ್ಮ ಬೊಕ ಎನ್ನ ಮೆಗ್ಗನ ಬುಡೆದಿನ ಪಪ್ಪ ಅಮ್ಮ ಬೊಕ ಮೆಗ್ಗನ ಬುಡೆದಿ ಸೊ ಅಂಚ ಮಾತ ಉಡುಪಿದ ರೈಲ್ವೆ ಸ್ಟೇಷನ್ ಹಿಡ್ದು ನಮ್ಮ ಕಾಶಿಗ್ ಡೈರೆಕ್ಟ್ ಪೋರೆ ಆಪಿಜಿ ಕಾಶಿಗ್ ಪೋಡಾಂಡ ಯಾನ್ ಏನ ಮಲ್ತ ಪ್ಲಾನ್ ನಮ್ಮ ಉಡುಪಿರ್ದ್ ಮಧ್ಯಪ್ರದೇಶ ಅಡೆಗ್ ಒಂಜಿ ಟ್ರೈನ್ ಐತರ್ ಬೊಕ ಮಧ್ಯಪ್ರದೇಶ ಬೊಕ ಕಾಶಿಗ್ ಡೈರೆಕ್ಟ್ ವಾರಣಾಸಿಗ್ ಕುಡೊಂದು ಟ್ರೈನ್ ಅಂಚ ಇತಾರ್ಸಿಗ್ ಐತರ್ ಬೊಕ ಅವೊಂಜಿ ರೂಮ್ ಮಲ್ತುದು ಕುಡ 10 ಗಂಟೆಗ್ 10:05 ಕುಡೊಂಜಿ ಟ್ರೈನ್ ಉಂಡು ಅವು ವಾರಣಾಸಿಗ್ ಪೋಪಿನ. ಹಾಯ್, ನಮ್ದು ಏನು ಚೋಟ ದುರಂದರ ಅಯೋಧ್ಯೆ ಕಾಶಿ ಟ್ರಿಪ್ಗೆ ಬಂದಿದ್ದೇವೆ. ಅಯೋಧ್ಯೆ, ಕಾಶಿ ಮತ್ತು ಪ್ರಯಾಗ್ರಾಜ್ ಇಲ್ಲಿಗೆ ಹೋಗುವಾಗ ನಾವು ಎಲ್ಲಿ ಗೊತ್ತಾ, ಮಧ್ಯಪ್ರದೇಶದಲ್ಲಿ ಉಡುಪಿಯಿಂದ ಮಧ್ಯಪ್ರದೇಶ ಇತಾರ್ಸಿಗೆ ಬಂದು ಇಲ್ಲಿಂದ ಆಮೇಲೆ ಬನಾರಸ್ ವಾರಣಾಸಿಗೆ ಹೋಗೋದು. ಈಗ ಇಲ್ಲಿ ಸ್ವಲ್ಪ ಟ್ರೈನ್ ಚೇಂಜ್ ಮಾಡೋಕ್ಕಿದೆ, ಅದಕ್ಕೋಸ್ಕರ ನಮ್ಮ ಇವರು ಯಾರು ಚೋಟ ದುರಂದರ್ ಆ ರೂಮ್ ಹಿಡ್ದು ಪಕ್ಕ ಎಂಕಲ್ ಸ್ಟೇಷನ್ಗೆ ಸ್ಟೇಷನ್ ಪಂಡ ಇತಾರ್ಸಿ ಸ್ಟೇಷನ್ಗೆ ಕಾಂಡೆ 11 ಗಂಟೆಗೆ ಕಾಂಡೆ 3 ಗಂಟೆಗೆ ಬತ್ತು ಮುಟ್ಟುದಿತ್ತಾನು 3-2 ಗಂಟೆಗೆ ಬೊಕ್ಕ 10:05 ಕುಡೊಂದು ಟ್ರೈನ್ ಅವು ಇತಾರ್ಸಿದ್ದು ವಾರಣಾಸಿ ಪೋರೆಗ್. ಅಂಚ ಆಟೋಡು ಅಡೆ ಪೋಂಡುಲ್ಲ ಇತಾರ್ಸಿಗೆ. ಅಲ್ಪದ ಆಟೋ ಪೂರ ಮಸ್ತ್ ಪರತ್ ಪಂಡ ಮಸ್ತ್ ಪರತ್. ನಮ್ಮ ಮುಲ್ಪದ ಆಟೋ ಕಂಪೇರ್ ಮಲ್ತಂಡ ದಾಲಜ್ಜಿ ಅಲ್ಪದ. ಒಂದು ಇತಾರ್ಸಿ ಸ್ಟೇಷನ್ ಮುಲ್ತೂರ್ದು ವಾರಣಾಸಿಗೆ ಡೈರೆಕ್ಟ್ ಟ್ರೈನ್ ಉಂಡು ಕಾಶಿಗೆ. ಅಂಚ ಮೂಲು ಪೂರ ಎಂಕಲ್ ಕಾತೊಂದುಲ್ಲ. ಎಂಕಲೊಟ್ಟು ಎನ್ನ ಮೆಗ್ಗದ ಮಗೆಲ ಬತ್ತಿತ್ತೆ ರಡ್ಡ್ ವರ್ಷ ಆಗಿ ಒಂದು ಅಜೀ ಪೋಕ್ರಿ ಬಂಡ ಎಂಗಿಲ್ ಪೋತಿನಿ ಸ್ಲೀಪರ್ ಕೋಚ್ಡು ಪಂಡ ಮುಲ್ತುಡ್ಲ ಟೋಟಲ್ ಎಂಕಲ ಜರ್ನಿ ಸ್ಲೀಪರ್ ಕೋಚ್ಡ್ ಇತ್ತೀನಿ AC ಮಲ್ದಿತ್ತುಜ. ಸೊ ಒಮ್ಮೆ ಪೋಕ್ರಿ ತುಲೆ ಒಮ್ಮೆ ದಸರಾದ ಟ್ರಾವೆಲ್ ಗೊತ್ತಾಯ್ತಿ ಪಂಡ ಮಸ್ತ್ ಗಮ್ಮತ್ತಾಂಡ್ ಮೇನ ಗಮ್ಮತ್ ಆವೊಂದಿತ್ತಂಡ ಎಡ್ಡೆ ಬೊಕ ಎಡ್ಡೆ ಸಪೋರ್ಟ್ಲ ಇತ್ತೆ ಬೇತೆ ಲೈಕ್ ಜೋಕುಲು ಮಸ್ತ್ ಪೊದ್ರ ಕೊರ್ಪದ ಅವ್ನು ಪೂರ ದಾಲ ಗಮ್ಮತ್ ಇತ್ತೆ. ಅಂಚ ಟ್ರಾವೆಲ್ ಒಂಜಿ ಬೋರಿಂಗ್ ಆಯ್ತು ಒಮ್ಮೆ ದಸರಾದ. ಹೌದು ನಾವು ಎಂಚ ತೋಜುದಿಲ್ಲ ಫ್ಯಾನ್ ಎಂಚ ತೋಜುದಿಲ್ಲ ಅವು ಇಲ್ಲ ಇಲ್ಲ ಅಜ್ಜಿ ಪೋಖರಿ ಕೂಡ ಗರ್ವ ಬೇಗ ಇರ್ತದೆ. ಕಿಂಗ್ ಆಯ್ತಾ ಬಸ್ಸಟ್ ಪೂರ ಪೋಪಿ ಲೆಕ್ಕನೆ ಇಜ್ಜಿ ಬಸ್ಸಟ್ ಪೂರ ಅವು ಇತ್ತೆ ಮೊಗಲ ಏನೇ ಟ್ರಾವೆಲ್ ಏಜೆನ್ಸಿ ತಗಲ ಮೊಗಲ ಪೂರ ಪ್ಯಾಕೇಜ್ ಉಪ್ಪುನದು ಬಸ್ಸಟ್ ಭಾರಿ ಕಷ್ಟ ಅವು ಈತ್ ಲಾಂಗ್ ಪೋಪಿನ. ಫ್ಲೈಟ್ ಪೋಪಿನಗಲೆಗ್ ಆರಾಮ್, ಬಸ್ಸಟ್ ಅಂತೂ ಆವಂದು ಎಂಕಂತೂ ಆವಂದು ದೇಪಂಡ ಎಂಕ್ ಟ್ರಾವೆಲ್ ಸಿಕ್ನೆಸ್ ಉಂಡು ಕಕ್ಕುವನ್ ಪಕ್ಕ ತರ ತಿರ್ಕೊಂಡು ಅಂಚೆ ಅದು ಉಪ್ಪನಾಗ ಒಂದು ಸ್ಲೀಪರ್ ಆಂಡ ರಗಳೆ ಇಜ್ಜಿ ಗಾಳಿ ಬರೋದು ಉಪ್ಪುಂಡು ಸ್ಟೇಷನ್ ಬತ್ನಾಗ ತಿರ್ಜಾದದು ಪೋಲಿ. ಸೊ ಅಂಚ ಮುಲ್ತುಲೆ ಒಮ್ಮೆನ ರಗಾಲ ಇಜ್ಜಿ ಆಯಡ್ ಆಯ್ತು ಸ್ಟೇಷನ್ ಒಂದು ಬರೋಂದಿತ್ತು ಟ್ರೈನ್ಡ್ ವಾಯ್ಸ್ ಪೂರ. ಸೊ ಬಂದಲ್ಲಿ ಮುಲ್ಪೊರ್ದು ಮಧ್ಯಪ್ರದೇಶ ಪೋನ ಮುಟ್ಟದಲ್ ತೊಂದ್ರೆ ಆತು ಜಾತ್ ಬೊಕ್ಕ ಒಂಚೂರು ಫುಡ್ ಒಂಚೂರು ಪ್ರಾಬ್ಲಮ್ ಆನ್ ಪಂಡ ಅಲ್ಪದ ನಂಕ್ ರೈಸ್ ತಿಂದುಂಡತೆ ಅಲ್ಪ ರೈಸ್ ಕರೆಕ್ಟ್ ಇಜ್ಜಿ ಮಸ್ತ್ ಬೇಯ್ಪಿನ ಇಜ್ಜಿ ಅರ್ಧ ಬೇಯ್ಪ ಅದು ಉಪ್ಪೇರು ಟ್ರೈನ್ ಇಡ್ಲಂಚೇನೆ ಬೊಕ್ಕ ನಮ್ಮ ಮುಲ್ಪ ಕರ್ನಾಟಕ ಬೊಕ್ಕ ಈ ಸರೌಂಡಿಂಗ್ಸ್ ಓಕೆ ಬೊಕ್ಕ ಬೇಯ್ಪಿನೇ ಇಜ್ಜಿ ಆಗಲ್ಲ ಅರ್ಧಂಬರ್ಧ ಬೇಯ್ತುಪ್ಪುಂಡು ಅಂಚ ಫುಡ್ ಒಂಚೂರು ಮಾತ್ರ ಪ್ರಾಬ್ಲಮ್ ಆಪುಂಡು ಪೋನಾಗ ಪಂಡ ಅವ್ಲಾತೆ. ಸೊ ಟ್ರೈನ್ಡ್ ಒಲ್ಪದ ಉಂತನಾಗ ಒಂಚೂರು ತಿರ್ತು ಜಪ್ಪುನ ಅದ ಒಂಚೂರು ಸಮಾಧಾನ ಆಪುಂಡು ಸ್ಟೇಷನ್ ಕೂಡ ಬೊಕ್ಕ ಕುಲೋನ್ ಒಂದೆ ತಿಂಪಿನ ಬೇಲೆ ಕುಲೋನ್ ತಿನ್ಪಿನಿ ಹೋಪಿನಿ ಆತೆ.
ಒಂದು ಸಾಧಾರಣ ಎಂಕಲಿತ್ತ ಮಧ್ಯಪ್ರದೇಶ ರೀಚ್ ಆವೊಂದು ಉಪ್ಪುನ ಅಲ್ಪದ ಪುರ ತುಲು ಫೀಲ್ಡ್ ಪಂಡ ಅವು ಅಂಚಿಡ್ ನಮ್ಮ ಮೂಲು ಮಲ್ನಾಡ್ ಬೆಟ್ಟ ಇಂಚಿ ಉಪ್ಪುಂಡು ಅಂಚನೆ ಕಂಟಿನ್ಯೂಸ್ಲಿ ಅವು ಒಂಜಿ ಬೆಟ್ಟ ಸಾಲು ಉಂಡು ಬೊಕ ಅವು ಕಂಡಲ್ ತುಲೆ ಪೂರ ಅಲ್ಪ ಏನನ ಗೋಧಿ ಅವು ಪೂರ ಬುಲಿಪುವೆರ್ ಬೊಕ ಒಂಜಿ ಕೆಂಪು ಕಲರ್ದ ಫ್ಲವರ್ದ ಒಂಜಿ ಮರ ಪೂರ ಕಡೆಟ್ಲ ತೂವರೆ ತಿಕ್ಕೊಂದಿತ್ತಂಡು ಲಾಯ್ಕ್ ಇತ್ತಂಡು ಬಟ್ ಮುಂದೆ ಎಂಕಲ್ ವಾರಣಾಸಿಗ್ ಪುಲ್ಯ ಕಾಂಡೆ 2 ಗಂಟೆ ಬತ್ತು ಮುಟ್ಟಿನಿ ಅವ್ಲು ಸ್ಟೇಷನ್ ಜತ್ತುದು ಇತ್ತೆ ಎಂಕಲ್ ಅಡೆಗ್ ಎಂಕಲ್ ರೂಮ್ ಮಲ್ತಿತ್ತ ಅಲ್ಪ ವಾರಣಾಸಿಡ್ ದಶಾಶ್ವಮೇಧ್ ಘಾಟ್ ಪಂದ್ ಅವು ಫೇಮಸ್ ಘಾಟ್ ಆಕ್ಚುಲಿ ಅಡೆ ಅಲ್ಪನೆ ಒಂಜಿ ರೂಮ್ ಮಲ್ತಿತ್ತೆ ಸೊ ಅಡೆಗ್ ಎಂಕಲ್ ನಡುರಾತ್ರಿಗ್ 2 ಗಂಟೆಗ್ ಪೋಂದುಲ್ಲ ಅವಲ ಅಲ್ಪ ಇಂಚ ಪಂಡ ರೂಮ್ ದಡೆ ಮುಟ್ಟಲ ಅವು ದಶಾಶ್ವಮೇಧ್ ಘಾಟ್ ಮುಟ್ಟಲ ಒಂದು ಪೋಂದಿತ್ತು ಜಾಪಗ ಅವು ಒಲ ಒಂಚೂರು ದೂರಡ್ ಉಂತಾವೆರ್ ಐಟ್ ಬೊಕ ನಡ್ತೊಂಪುವೆರ್ ಅಂಚ ಸೊ ಉಂದು ಎಂಕಲ್ ಪೋಪಿನಾನಿ ಇದುಲೆ ಮೂಲು ಪೂರ ಆಗುಲ್ಲ ಬೈಕ್ಡ್ ಪೂರ ಪೋಂದುಲ್ಲೆ 2 ಗಂಟೆ ರಾತ್ರಿಗ್ಲ ಅವಾನಿ ಮಗಲ ಮುಸ್ಲಿಮ್ ದಕಲ್ಲ ಪರ್ಬ ಇತ್ತಂಡು ಸೊ ಅಂಚ ಅದು ಫುಲ್ ಬ್ಯುಸಿ ಇತ್ತುಂಡು ರೋಡ್ ಪೂರ ಒಂಜಿ ರೋಡ್ಡಂತೂ ಫುಲ್ ಅಂಗಡಿಲ್ ಪೂರ ಚಾಲು ನಮ್ಮ ಕಾಂಡೆ ಎಂಚ ಒಪ್ಪುನ ಅಂಚನೆ ತುಲೆ ಅಂಗಡಿಲ್ ಪೂರ ಚಾಲು ಇತ್ತಂದು ಪೂರ ಶಾಪಿಂಗ್ ಮಲ್ತೊಂದಿತ್ತೆರ್ ಮುಸ್ಲಿಮ್ ದಕುಲು ಅಗಲ ಪರ್ಬಗೋಸ್ಕರ ಒಂದು ಪೂರ 2 ಗಂಟೆ ರಾತ್ರಿದ ಪೊರ್ತುದ ಉಂಡು ಸೊ ಆಟೋದ ಕಂತ ಮೂಲು ಬುಡಿಯೇ ಐಟದ ಪಕ್ಕ ಎಂಕಲ್ ನಡ್ತೊಂಪೋಡು ಸುಮಾರು ದೂರ ಇತ್ತಂಡು ನಡ್ತೊಂಪೋರು ಈಗ ರಾತ್ರಿಗ ಅಂಚ ನಡ್ತೊಂಪೋಯ ಮುಲ್ತ ಫೀಲಿಂಗೇ ಬೇತೆ ಅವಳು ಮುಟಿ ಬಕೊಂಡು ಆಯ್ತಾ ಫೀಲಿಂಗೇ ಬೇತೆ ಪಂಡ ನಮ್ಮ ಡೆಸ್ಟಿನೇಷನ್ ಮತ್ತು ಮುಟಿಯ ಬಂದ ಆಪನತ ಖುಷಿ ಆಪುಂಡು ಅಲ್ಪ ಒಂಜಿ ಮಾತ್ರ ವಾರಣಾಸಿ ಒಂಚೂರು ಕ್ಲೀನ್ ಇಜ್ಜಿ ಪನೊಲಿ ಗಲ್ಲಿ ಅವು ಪೂರ ಮಸ್ತ್ ನ್ಯಾರೋ ರೋಡ್ಸ್ ಪಂಡ ಒಂದು ಮೇನ್ ರೋಡ್ ಆಯ್ಕೊಂಡು ಬಟ್ ಉಲೆ ಪೂರ ಮಸ್ತ್ ಗಲ್ಲಿ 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 ಟೈಪ್ ಎಂಕಲ್ ರೂಮ್ ಮಲ್ದಿನಲ ಒಂಚೂರು ಎಂಕವು ಯಾನ್ ಆನ್ಲೈನ್ ಮಲ್ದಿನ ಅಂಚ ಅದವು ಆತ ಐಡಿಯಾ ಇತ್ತಜಿ ಪ್ಲೇಸ್ ದ ಅಂಚ ಅದ ಒಂಚೂರು ಉಲಾ ಇತ್ತಂಡು ಇಂಚ ಗಲ್ಲಿಡ್ ಪೂರ ಪೋದು ರೂಮು ಪೋಡ್ ಇತ್ತಂಡು ಸೊ ಎಂಕಲ್ ಏನ ಮಲ್ತ ಹೋಟೆಲ್ ಒಂದು ರೂಮು ಪೋದು ಪೂರ ಅಗಲ್ ರೂಮ್ ನಗಲ್ದ ಕೇಂಡ ಅಗಲ್ ಪಂಡೆದ ಇತ್ತೆನೆ ಪೋಲೆ ನಿಗಲು ದೇವಸ್ಥಾನಗು ಒಂದು ಗಂಗಾ ನದಿ ಸ್ನಾನ ಮಲ್ಪಲೆ ಬಂದು ಓ ದಶಾಶ್ವಮೇಧ್ ಘಾಟ್ ಮುಲ್ಪೈತೆ ಮಿಯರುಂಟು ಆತ ವಿಯನ ವಿಯನ್ ಮೀ ಪರತ ನೀರು ಮುರ್ಕೋರು गंगा जी में डुबकी लगाना है तो बारी बारी में जाना है एक साथ नहीं जाना है क्योंकि सामान चोरी होता है ना ಗಂಗಾ ನದಿ ಉಂಟು ದಶಾಶ್ವಮೇಧ್ ಘಾಟ್ ಒಂದು ಇಡೆಗ್ ಬತ್ತ ಎಂಕಲ್ ಮಿಯರೆ ಗಂಗಾ ನದಿ ಇಟ್ಟು ಮುಳುಗೆರೆಗ್ ಅಂಚ ಪೂರಗಲ ಫಸ್ಟ್ ಆಗಲ್ ಪೂರ ಪೋದು ಗಂಗಾ ನದಿ ಇಟ್ಟು ಮಿಯರ್ ಏತ್ ಗಂಟೆ ಸಾಧಾರಣ ಮೂಜರ 4 ಗಂಟೆಗೆ ಉಂದು ಚಳಿ ಪಂಡ ಮಸ್ತ್ ಚಳಿ ಇತ್ತಂದು ಸೆಕೆತ ಟೈಮ್ ಎಂಕಲ್ ಪೋತೀನಿ ಬಟ್ ಸ್ಟಿಲ್ ಆ ಪುಲ್ಯ ಕಾಂಡೆ ಉಂಡು ನದಿ ಗಂಗಾ ನದಿತ ನೀರು ಮಸ್ತ್ ಚಳಿ ಇತ್ತಂದು ಮಸ್ತ್ ಕೋಲ್ಡ್ ಇತ್ತು ಅಂದೆಲ್ಲ ನಮ್ಮ ಒಂಜಿ ಭಕ್ತಿಡ್ ಪೋತೀನಿ ನಮ್ಮ ಮಿಯರ್ ಬೈದಿನ ವಿಯನ ಇತ್ತೆ ಅಲ್ಲಿ ಹೋದು ಗಂಗಾ ನದಿ ಮಿಯರ್ ಉಂಟು ಮಿಯರ್ ಲಾಯ್ಕ್ ಮಲ್ತ ಮಿಯರು ಓಕೆ ಗಂಗಾ ನದಿಯವು ಯೋಜದು ಮೂಜಿ ಸರಿ ಬುಳುಕ್ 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 ತಂದು ಬಕ ಬರ್ಪೀನಿ ಅಕ ಚಳಿ ಅಂಡ ಬರ್ತದ ಏನಾಗ್ಬೋದು ಹಂಗೆ ಬರ್ಬೇಕು ಅದು ಪೂರ ಪೋಯಿರುತ್ತ ನಮ್ಮಲ್ಲ ಪೋಯಿ ಓಕೆ ಮತ್ತೆ ವಿಯಲ್ಲ ಪೋಪ ಇಂಕಲ್ಲ ಮಿಯರಿಗೆ ಗಂಗನ ಹೌದು ಬಾಯಿ ಬಾರಿಸಿ ಪೂರ ಮಿಯೊಂದಲ್ಲಿ ನಮ್ಮ ಹತ್ರ 20 ಮಾತ್ರ ಬಾಕಿ ಹೋದೀನಿ ಅಂದು ನಮ್ಮ 20 ಮಾತ್ರ ಬಾಕಿ ಹೋದೀನಿ ನಾವು ಪೋಯಿತ್ತೆ ಓಕೆ ಬರ್ಬಾರುತ್ತಾ ಇವಾಗ ವಾಡೋಡು ಪೋಪಾರ ಹಂಚಿ ವಾಡೋಡು ಪೋಪಾರ ಸೀದಾ ಪೋಯ ನಮ್ಮ ವಾಡೋಡು ನಮ್ಮತ್ತ ಗಂಗಾನ ಒಂದು ಪೋಯಿ ಓಕೆ ಅಂತಲೇ ಮುಂಚೆ 4 ಗಂಟೆದ ಕೊಡ್ತದು ಆ ದಶಾಶ್ವಮೇಧ್ ಘಾಟದ ಇನ್ನು ಪೂರ ಮಸ್ತ್ ಜನ ಬರ್ತುಪ್ಪೇರು ನಮ್ಮ 5 ಗಂಟೆ ಬೈದಿ ಗೊತ್ತಾ 4 ಗಂಟೆ ಬೇಕು ನಾನು ನಿದ್ರೆ ಇರ್ತೀನಿ 4 ಗಂಟೆ ಬರ್ತದಿತ್ತೆ ಮಿಯರ್ ಬಾಕ ಜೋಜದಲ್ಲಿ ಪೋಯಿ ಬಾಕ ಚಾ ಬೋಡ ಕಾಫಿ ಬೋಡ ಚಾ ಬರ್ತದೆ ಬೆಚ್ಚ
ಚಳಿ ಆಪಣ ಚಾ ಬಡ್ಕ ಬೊಕ್ಕ ಗೋಳಿ ಬಜ್ಜಿ ಬೇಡ ಗೋಳಿ ಬಜ್ಜಿ ಬೇಡ ದೋಸೆ ಬೇಡ ದಾಲ್ ಬಡ್ಚ 4 ಗಂಟೆ ಬತ್ತು ನೀರ ಬೈದತ್ತಮ್ಮ ಒಳ್ಳೆಯ ಅವಸ್ಥೆ 4 ಗಂಟೆ ಬಿಟ್ಟು 4 ಗಂಟೆ ಕಾಡೆ ಬತ್ತದ ನೀರು ಅಂಚೆ ಬರಲ್ಲ ಬರಲ್ಲ ನರಕ ಒಮ್ಮೆನೆಲ್ಲ ಸೊಂಪೊಯ್ಯಿನ ಬೊಕ್ಕ ಪೂರಾಗಲ್ಲ ನೀರು ಯಾಲ್ಲ ಒಮ್ಮೆಲ್ಲ ಬಾಕಿ ಇರ್ತೀನಿ ಆಯ್ನ ಮುರ್ಕಾವೆಲ್ಲ ಹಿಂಗೆ ಒಂಥರ ಬೇಜಾರ ಒಂದಿರ್ತಾನೆ ಅಂದೆಲ್ಲ ಬೊಕ್ಕ ಫುಲ್ಲು ಮುರ್ಕ ಇದ್ದಿ ಪಾಪ ಚಳಿ ಕಥ ದಮ್ ಗಟ್ಟಂಡ ಬಂದು ಬೊಕ್ಕ ಒಂದ್ಸರಿ ಒಂಚೂರು ಮುರ್ಕದ್ದು ಬೊಕ್ಕ ತರ್ಸರಿ ಅದೊಟ್ಟು ಮುರ್ಕಾಯಿನಿ ಬೊಕ್ಕ ಅಲ್ಪ ರೆಡಿ ಒಂದು ಫ್ರೆಶ್ ಆದ ಅಲ್ಪನೆ ಬೇತೆ ಒಂದು ಗೆತ್ತೊಂದು ಬೊಕ್ಕ ಎಂಕಲ್ ಟೆಂಪಲ್ ಪೋಯ ಟೆಂಪಲ್ ಪೂರ ಪೋನಾಗ ವೀಡಿಯೋ ಮಲ್ಪಡಿಜ್ಜಿ ಅಂಚೆ ಅದು ಟೆಂಪಲ್ ಪೋದು ಬತ್ತ ಬಾರಿ ಲಾಯ್ಕಿತ್ತಾನೆ ಅಲ್ಪದ ಟೆಂಪಲ್ ಉಲಾಯ್ದ ಪೂರ ಒಂದು ಒಂಥರ ಅವು 4-5 ಗಂಟೆದ ಪೊರ್ತು ಗೊತ್ತಾ ಎಂಕಲ್ ಸೆಕೆಂಡ್ ಗೇಟ್ ಹಿಡ್ಕೋತೀನಿ ಸೊ ಸೆಕೆಂಡ್ ಗೇಟ್ ಮಸ್ತ್ ಗರ್ದಿ ಒಂದಿತ್ತು ಏನು ರಶ್ ಇತ್ತು ಅಂಚೆ ಅದೊಂಚೂರು ಬೇಗ ಬೇಗ ಆಂಡು ಮೈನ್ ಗೇಟ್ ಹಿಡ್ಬೋದಿತ್ತು ಎಂಕಲ್ ಅವು ರೂಮ್ದಾಗಲೇ ಬಂದಿತ್ತು ಇಂಚೆ ಪೋಲೆ ಬಂದು ಅಂಚೆ ಅವು ಪೂರ ಆಯ್ಬೊಕ್ಕ ಎಂಕಲ್ ದರ್ಶನ ಪೂರ ಆಯ್ಬೊಕ್ಕ ಎಂಕಲ್ ಅಲ್ಪನೆ ಕೂಡ ಅನ್ನಪೂರ್ಣೇಶ್ವರಿ ಅವು ಪೂರ ಬ್ಯಾತ ಟೆಂಪಲ್ ಇತ್ತಂಗಟೆ ಪೋಯ ಐಟು ಬೊಕ್ಕ ಪಿದೈ ಬತ್ತದು ಅದ ತಿನ್ನೋಡತ್ತ ಕಾಂಡೆಗ್ ಅಂಚ ಮೂಲು ಅಲ್ಪ ವಾರಣಾಸಿದ ಮೇನ್ ಗಲ್ಲಿ ಒಂದೊಂದು ರೋಡು ಅಲ್ಪನೆ ಕೆಲವು ಪೂರ ಹೋಟೆಲ್ ಪೂರ ಬಂದಿತ್ತು ನಪಗ ಅದಕ್ಕೂ ಪುಲ್ಲೆ ಕಾಂಡೆ ಓಪನ್ ಉಪ್ಪುಜಿಗೆ ಬೊಕ್ಕ ಗ್ಯಾಸ್ದೆಲ್ಲ ಪ್ರಾಬ್ಲಮ್ ಇತ್ತಂದು ಬಂದಿರು ಅಂಚ ಅವಳು ದೋಸೆ ತಿಂದ ಐಟು ಬೊಕ್ಕ ಇಂಚನೆ ಪೂರ ಪಿದೈ ತಿರ್ಗರೆ ಪೂರ ಪಿದಡಿಯ ಮುಲ್ಪದ ರಿಕ್ಷೋಲ್ ತುಲೆ ಪೂರ ಮಸ್ತ್ ಓಲ್ಡ್ ರಿಕ್ಷೋಲ್ ಕೆಲವು ಪೂರ ಸೈಕಲ್ ಪಂಡ ನಮ್ಮ ಏನು ಅನ್ಪಿನಿ ಆಗಲೇ ಸೈಕಲ್ ಪೂರ ಒಂದು ತೊಂಬತ್ತರ ಅಂಚ ಮಕ್ಕ ಪೂರ ಇಂಚ ಪೂರ ಈ ಟೈಪ್ ರಿಕ್ಷೋಲ್ ಅವು ಒಂದು ಅಮ್ಮಲ್ಪ ಉಪ್ಪರೆಗೆ ಹೆಚ್ಚು ಓಕೆ ಎಂಕಲ್ ಏನು ಮಲ್ತ ಬೇತ ಕಡೆ ಪೂರ ಕೆಲವು ತಿರ್ಗದ ಅಲ್ಪನೆ ಲಾಸ್ಟ್ಗೆ ಘಾಟ್ ತಿರ್ಗಾರೆ ಇದು ಪಂಡ ಪೂರ 80 ಘಾಟ್ ಪನ್ಪೇರು ಪಂಡ ಒಟ್ಟು 84 ಘಾಟ್ ಉಂಡು ಅವೇನು ಬೋಟುಡು ಟಾಪ್ ಇದು ನಮೋ ಘಾಟ್ ಬೈದೆ ಎಂಕಲ್ ಮೂಲೈತ ಬೋಟ್ ರೈಡ್ ಮಲ್ತದ ಪೂರ ಘಾಟನ್ನು ಟಾಪ್ ಇರ್ಗೆ ಏನೇನು ಘಾಟುಂಡು ಬಂದು ಸೊ ಅಂಚ ಬೈದ ಶೇರಿಂಗ್ಲ ಉಂಡು ಬೊಕ್ಕ ಇಂದು ಏನು ಅನ್ಪಿನಿ ಪ್ರೈವೇಟ್ಲ ಉಂಡು ಒರಿಯಾಗ 350 ರೂಪಾಯಿ ಬೊಕ್ಕ ಪ್ರೈವೇಟ್ ನಮ್ಮನೆ ಬೋಟುಲ್ಲ ಸೋಪಿನ ಅಂಡ ನಮ್ಮನೆ 3500ಗೆ ಸೊ ಎಂಕಲಿತ್ತ 5 ಜನ ಅಲ್ಲ ಅಂಚ 350 ಲೆಕ್ಕ 1,100 ಆಪಣ ಅಂದು ಅಂಚ ಇತ್ತು ಪೋಪಿಂಗ್ ನಮ್ಮ ಸೈಂಟ್ ಮೇರಿಸ್ ಪೋಪು ಜನ ಅಂಚದ ಪೂರ ಕುಲ್ದೇರವಳು ತೂಕ ಅವಳು ಒಂಚೂರು ಮಿಡ್ಲು ಬಂಡ ಗಂಗೆದ ನೀರಿನಗೆ ತಂದು ಒಂಚೂರು ಇಲ್ಲಡ ಒಂಚೂರು ತಲ್ಪಾರೆ ಆಪನತ್ತ ಊರಿಡಿ ಅತ್ತ ಇಲ್ಲದ ಬೆತ್ತಡಿ ಪೂರ ಅಂಚ ಐಕೊಂಜಿ ಕ್ಯಾನ್ ರಡ್ಡಿಗೆ ತೊಂದು ನೀತ ಬಿದಡುವ ಓಕೆ ಇನ್ನೇನ ಮೀನಿಗೆ ಕೊರ್ಪಿನ್ಗೆ ಏನೇ ಕೊರ್ಪಿನ ಗೊತ್ತಜ್ಜಿ ಮಾರೆ ಪಕ್ಕಡ್ದಂತ ಕಾಸು ವಸೂಲಿ ಮಾಡ್ಕೊಂಡು ಮಕ್ಕಳು ನೀರು ಜಿಂಜ ಒಂದು ಗಂಗೆಯ ನೀರು ಗಾಳಿ ಆಯ್ತು ಹಿಡ್ಕೋ ಅಲ್ಪನೆ ಬಿಡ್ಲೆ ಅವರು ಕಾಸು ಮಾಡ್ಕೊಂಡು ಬಂದ ಇಂಚ ಅಂತಾನ ದಾಲ ಜೊಂಜಿ ಪೂಲ ಒಂಜಿ ದೀಪಲ ಕೊರ್ದು ಪೋಲೆ ಪತ್ತಾದ ದೀಲೆ ಅಂದ ಇಂಚ ಕಾಸು ಮಲ್ತೇರು ನಮ್ಮ ದೇವೇರು ಧರ್ಮ ಬಂದು ಪೂರ ಮಗಲೇ ಜಂಬಾಪನ್ಗೆ ಐಕೆ ಅವಳು ಕುಲ್ಲಾಯಿನಿ ಅವತ್ತ ಕುಡೊಂಜಿ ಬೋಟ್ ಬರೋಂದುಂಡು ಐಕೆ ಏನೋ ಬ್ಯಾಟ್ರಿ ಬರೋಂದಿಲ್ಲ ಐಕಿತ್ತ ಮಗಲೇನು ಕುಲ್ಲಾಯಿ ಈ ಬೊಗ್ಗರಲ್ಲ ಅಲ್ಲೆಲ್ಲ ಕುಲ್ಲಾಯಿ ಅದೆಲ್ಲ ಫೋಟೋ ಗೆತ್ತಂದು ಕೂಡ ಹೇಗೆ ನಿಗಲೆ ಬ್ಯಾಲಿದ್ದು ಫೋನ್ ಇದ್ದೆ ನಿಗಲೆ ಕ್ಲಿಯರ್ ಆಗ
ವೈಟ್ ಆಯ್ಗ ಸೊ ಪೂರ ಎಂಕಲ್ ಒಂದು ಪೂರ ಪಾಡಿ ಏನ ಲೈಫ್ ಜಾಕೆಟ್ ಪೂರ ಪಾಡ್ಪಾಯರು ಐಟಡ್ ಬೊಕ್ಕ ಬೋಟು ಸ್ಟಾರ್ಟ್ ಆಪುಂಡು ಇಲ್ಲಿ ಬೇತಾಗಲ್ ಪೂರ ಬತ್ತು ಕುಲ್ದೇರು ನಮ್ಮ ಬೋಟ್ ಸ್ಟಾರ್ಟ್ ಆನಿತ್ತೆ ಪೋಂದುಂಡು ಉಂದೆಟ್ ಸೀದಾ ಪೋಯಿನ ಒಂದು ಸ್ಟಾರ್ಟಿಂಗ್ ಘಾಟ್ ಸಿಕ್ಕೊಂಡು ಐಟಡ್ ಬೊಕ್ಕ ಲೈನ್ ಘಾಟಲ್ ತುಲಿ ಇಂಚ ಪ್ರತಿಯೊಂಜಿ ಘಾಟ್ಲು ಒಪ್ಪುಂಡು ಪ್ರತಿಯೊಂಜಿ ಘಾಟ್ಗ್ಲ ಒಂಜೊಂಜಿ ಪುದರ್ ಉಂಡು ಅಂಚ ಅಲ್ಪ ಒಂದಿತ್ತು ಜೆರಿ ಏರ್ಲ ದಾದ ಬಂದು ಬಟ್ ಅಲ್ಲು ಮಲ್ಲ ಮಲ್ಲ ಪುದರ್ ಒಂದೆಟ್ ಬೋರ್ಡ್ ಪಾಡ್ದಿತ್ತೇರ ಆ ಘಾಟ್ ನಂಗೆ ದೂರಡ್ ತೋಜುಂಡು ದುಂಬು ಗೊತ್ತು ಜಿ ವಿಡಿಯೋಡ್ ಪೂರ ತೂದಿತ್ತ ಮಸ್ತ್ ಗಲೀಜ್ ಇತ್ತನು ಘಾಟ್ ಅವು ಪೂರ ಬಟ್ ಇತ್ತೆ ಅಂತೂ ಮಸ್ತ್ ಕ್ಲೀನ್ ಉಂಡು ಅಟ್ಲೀಸ್ಟ್ ದೇವಸ್ಥಾನದ ಒಟ್ಟಾರ ಬೊಕ ಈ ಪ್ರತಿಯೊಂಜಿ ಘಾಟ್ಲ ಮಸ್ತ್ ಕ್ಲೀನ್ ಉಂಡು ಮಸ್ತ್ ಖುಷಿ ಆಪುಂಡು ಆ್ಯಕ್ಚುಲಿ ದುಂಬು ಪೂರ ನಮ್ಮ ವಿಡಿಯೋ ತೋಂದಿತ್ತ ಏತ್ ಗಲೀಜ್ ಬಂದು ಬಟ್ ಇತ್ತೆ ನೀರ್ಲಾತೆ ಮಸ್ತ್ ಲಾಯ್ಕೊಂಡು ದಾಲ ಕಜ ವಿಜ್ಜಿ ಅವು ಪೂರ ದಾಲ ತೋಜಿಜಿ ಸೊ ಆ್ಯಕ್ಚುಲಿ ಒಂದೆಟ್ ಬೋಟಡ್ ಪೋದು ಈ ಘಾಟಲೇನು ತೂಪಿನ ಒಂಜಿ ಒಂದ್ಸಲ ಮಜಾನೇ ಬೇತೆ ಡಿವೈನ್ ಫೀಲಿಂಗ್ ಬರೋದು ಖುಷಿ ಆಪುಂಡು ನಾವು ಆ್ಯಕ್ಚುಲಿ ತೂವರೆಗೆ ಎಂಕಲ್ ಆ್ಯಕ್ಚುಲಿ ಕ್ಯಾನ್ ಗೆತ್ತೊಂದಿತ್ತ ಅಲ್ಪ ಗಂಗಾ ನದಿತ ನೀರು ಜಿಂಜಾಡೋದು ಬಟ್ ಅವು ಬೋಟುಡು ಎಕ್ಕುಜವು ಕೈ ತೀರ್ಥ ಪಾಂಡಲ ನೀರು ಸಿಕ್ಕೊಂದಿತ್ತು ಜಿ ಅಂಚ ಐಟೇತನು ಬೊಕ್ಕ ಕರೆಕ್ ಪೋದು ಬೊಕ್ಕ ಎಪ್ಪುಗ ಬಂದಿನಿ ಅಂಚ ಬರ ಮೊಗಲ್ ತುಲೆ ಕುಲೊಂದು ಪೋಂದಿಲ್ಲ ಆ ಬೋಟುಡು ಜಾಸ್ತಿ ಪೊರ್ತು ಕುಲ್ಲುಂಡಲ್ಲ ಏನಾಪುಂಡು ಒಂಥರ ಸಾಕಾಗಿ ಲೆಕ್ಕ ಆಪುಂಡು ಅವು ಏರಿಕ್ ಜಂಬುದ ಪೆಟ್ಟಿಗೆ ಒಂದೊಂದೇ ಘಾಟಲು 84 or 86 ಘಾಟುಲ್ಲ ಆಕ್ಚುಲಿ ಐನಡು ನಮ್ಮೈತೆ ತುದೆತ ಬರಿ ಬಂದ್ಬಟ್ ಅಂಚೆನೆ ಆ ಒಂಜಿ ಗಂಗಾ ನದಿತ ಬದಿಟ್ ವಾರಣಾಸಿ ಟೆಂಪಲ್ಗ್ ತಾಗದು ಅವು ಲೈನ್ಡ್ ಆಕ್ಚುಲಿ ಘಾಟುಲು ಉಪ್ಪುಂಡು ಏತ್ ಶೋಕ್ ಉಂಟು ಏತ್ ಕ್ಲೀನ್ ಮಲ್ತಿದ್ದಾರೆ ಆಕ್ಚುಲಿ ದುಂಬು ಪೂರ ಇಂಚೆ ಇತ್ತೀಚಿಗೆ ದುಂಪುರ ವಿಡಿಯೋ ತೂತಿನ ಯಾನ್ ದುಂಪು ಓತಿಜಿ ಪನ್ಪಿನಕ್ಕೆ ಎಂದಿನಿ ಬಟ್ ಯಾಪ ಒಂದೆತ ವಿಶ್ವನಾಥ ಕಾರಿಡಾರ್ ಮಲ್ತೆರ ಐಟಡ್ ಬೊಕ್ಕ ಇಂಚೆ ಪೂರ ಮಸ್ತ್ ಕ್ಲೀನ್ ದಿ ಒಂದು ಬೋಟುಲ್ ಮಾತ್ರ ಕಂಡಾಪಟ್ಟೆ ಉಲ್ಲ ಮಸ್ತ್ ಬೋಟುಲ್ ಉಲ್ಲ ಅಲ್ಲಿ ಸೊಂಪೊರೆ ಪೂರ ಇಂಚ ಅದು ಟ್ರಾವೆಲ್ ಪಂಡ ಟೂರಿಸಮ್ದ ಮೇನ್ ಸ್ಪಾಟ್ ಅದು ಆ್ಯಕ್ಚುಲಿ ನಮ್ಮ ಪನ್ಪಿನ ನಮ್ಮ ಹಿಂದುಲೆಗ್ ಒಂದೊಂಜಿ ಮಲ್ಲ ದೇವಸ್ಥಾನ ಏನು ಕಡೆಕ್ ಪೋಪಿನಿ ಕಾಶಿಗೆ ಬಂದ್ಪೇರತ್ತೆ ಅಂಚ ಕಾಶಿಗೆ ಪೋಂಡ ಕಾಶಿದ ಗಂಗೆಡ್ ಮುರ್ಕುಂಡ ನಮ್ಮ ಪೂರ ಒಂಥರ ಏನ ಜನ್ಮ ಪಾವನ ಬಂದ್ಪೇರತ್ತೆ ಅಂಚ ಅವು ನಮ್ಮ ನಂಬಿಕೆ ಒಂದು ಪೂರ ಗೊತ್ತುಜಿ ಒಂದೊಂಥರ ಮುಸ್ಲಿಂ ಒಂದೆತ ಆರ್ಕಿಟೆಕ್ಚರ್ ಟೈಪ್ ಉಂಡು ಅಗಲ್ಲನೆ ದಾದ್ಲ ಉಪ್ಪುದ ಮೊದಲಯ್ಯವು ಅಂಚಿಡ್ ಮಸೀದಿ ಉಂಡು ದೇವಸ್ಥಾನದ ಬದಿಟ್ ಮಸೀದಿ ಉಂಡು ಅವು ಏನ ಪ್ರಾಬ್ಲಮ್ ಉಂಡತ ಸೊ ಅವು ಮಸೀದಿ ಇತ್ತಂದು ಹೌದು ಈಗ ತಾಗದೆ ಇರ್ತಾನೆ ದೇವಸ್ಥಾನ ತಾಗದೆ ಅಂಚಿ ಮಲ್ಗೆಲ್ಲಿ ಇರ್ತಾನೆ ಬಟ್ ದೇವಸ್ಥಾನದ ಪ್ರಾಂಗಣ ಮಾತ್ರ ಮಸ್ತ್ ಡಿವೈನ್ ಫೀಲಿಂಗ್ ಉಂಡು ನಂಗೆ ಒಂಥರ ಒಂದು ಆ ಫೀಲಿಂಗೇ ಬೇಟ ಪಂಡ್ರೆ ಆಪಿಚ್ಚು ಮುಂಚೆ ಒಂಜಿ ಎಡ್ಡೆ ಪಂಡ ದೇವಸ್ಥಾನದ ಅಲ್ಪದ ಪುರ ನಂಗೆ ಕೈ ಮಸ್ತ್ ಕೈ ತಲ್ಪೋಲಿ ಶಿವಲಿಂಗ ಅವಲುಂಡತ ಅದು ಮಸ್ತ್ ಕೈ ತಲ್ಪೋಲಿ ನಮ್ಮನೆ ಅಭಿಷೇಕ ಮಲ್ಪೋಲಿ ಅದಕ್ಕೆ ಸೊ ಮೇಯ್ನ್ ಲಿಂಗಗೂ ಒಂಜಿ ಏನತ್ತ ಲೆಕ್ಕ ದೀತೇವೆ ಒಂಜಿ ಶೀಟದ ಲೆಕ್ಕ ಐಕ್ ನಮ್ಮನೆ ಅಭಿಷೇಕ ಮಲ್ಪೋಲಿ ಬೊಕ್ಕ ಐತೆ ದೊಡ್ಡ ಕುಡೊಂದು ಲಿಂಗ ಉಂಡು ಅವು ನಮ್ಮನೆ ಟಚ್ ಮಲ್ಪೋಲಿ ಸೊ ನಾರ್ತ್ ಇಂಡಿಯಾ ಎಂಕ್ ಒಂಥರ ಇಷ್ಟ ಆಪಿನ್ ಪಂಡ ನಮ್ಮಕ್ ದೇವರೇನು ಜನ ಲಿಂಗವನ್ನು ಮುಟ್ಟರೆ ಸಿಕ್ಕೊಂಡು ಗರ್ಭಗುಡಿಗೆ ಡೈರೆಕ್ಟ್ ಪೋದ ಸಿಕ್ಕೊಂಡು ನಮ್ಮ ಮುಲ್ಪ ಪೂರ ಒಂಥರ ಬ್ಯಾಟ ಸಿಸ್ಟಮು ನಂಗೆ ಗರ್ಭಗುಡಿಗೆ ಅವಕಾಶ ಇಜ್ಜಿ ಪೋರೆಗೆ ಐಕೊಂಜಿ ಮಡಿ ಮೈಲಿಗೆ ಅವು ಪೂರ ಉಂಟು ಬಟ್ ಅವಳು ಅಂಚಜ್ಜಿ ಅವಳು ಒಂಥರ ಡಿಫ್ರೆಂಟ್ ಅವ ಆಯಾ ಪ್ರಾಂತ್ಯಕ್ಕೆ ಒಂದೊಂದು ಚೇಂಜ್ ಉಪ್ಪುಂಡು ತೂಕ ಬಟ್ ಒಂದು ತುಲೆ ಇದು ಘಾಟುಲು ಉಲ್ಲತ ನೆಟ್ ಮಿಡ್ಲಿಡ್ ನಮ್ಮ ಯಾಪಲ್ಲ ತೂಂದಿತ್ತ ಪುನಃ ಪೊತ್ತಾವೇರು ಪುನಃ ಒಂದು ಬೊಕ ಅರ್ಧೋನು ಏನ ಪೊತ್ತಾದು ದಕ್ಕುವೇರು ಗಂಗಾ ನದಿ ಇಟ್ಟು ನಮ್ಮ ಮುರ್ಕುದ್ ಲಕ್ಕನಾಗ ಪುನಃ ಸಿಕ್ಕೊಂಡು ಮಂಡ್ಯಡ್ ಅವು ಪೂರ ಸುಳ್ಳು ಆ್ಯಕ್ಚುಲಿ ಇತ್ತೆದ ಮಟ್ಟಿಗೂ ಸುಳ್ಳು ಯಾಕಂದ್ರೆ ಇತ್ತೆ ಅಂಚೆದೆಲ್ಲ ಮಲ್ಪುಜಿಯರು ನಾನು ತುಯ್ಲೆಕ್ಕ ನದಿ ಅಂತೂ ಮಸ್ತ್ ಕ್ಲೀನ್ ಉಂಡು ಒಂದು ತುಲೆ ಒಂದು ಮಣಿಕರ್ಣಿಕಾ ಘಾಟ್ ಬಂದ ಮುಲ್ಪ ನಮ್ಮ ಪುನಃ ಪೊತ್ತಾವನ
ವ್ಯವಸ್ಥೆ ಉಂಡು ಪೂರ ಘಾಟಡ್ ಅವು ಇಜ್ಜೆ ಆಕ್ಚುಲಿ ಮಣಿಕರ್ಣಿಕ ಬೊಕ ಹರಿಶ್ಚಂದ್ರ ಘಾಟಡ್ ಮಾತ್ರ ಒಪ್ಪುನು. ಸೊ ಒಂದು ಮಣಿಕರ್ಣಿಕ ಘಾಟ್ ಮುಲ್ಪ ತುಲೆ ಮಸ್ತ್ ಜನ ಉಲ್ಲೆರ್. ಅಲ್ಪ ಅಲ್ಪ ಪೂರ ಕಟ್ಟಿಗೆದ ರಾಶಿ ಉಂಡು ತುಲೆ ಕನಕದ ರಾಶಿ ಐಟ್ ಅವು ಏರ್ ಬರ್ಪೆರ್ ಅಗಲ ಪೂರ ಚೀಟಿ ಪೂರ ಮಲ್ಪರಪ್ಪು ಅಲ್ಪ ಪೊತ್ತಾದ್ ಅಗಲ ಅಗಲ ಕರ್ಮ ಅವು ಏನು ಕ್ರಿಯಾಕರ್ಮ ಮಲ್ಪರಪ್ಪುನು ಎತ್ಪುಗೆ ಬರೋಂದುಂಡು. ಎನ್ನಲೆ ಕೂಡ ಅವೇನು ಪೂರ್ತಿ ಪೊತ್ತವೆ ತುಂಬ ಪೂರ ಹೈಯೆಸ್ಟ್ ಬರೋಂದಿತ್ತು ನಾನು ಮೂಲು. ಬಟ್ ಇತ್ತೆ ಆತು ಬರ್ಪುಜಿ ಅನ್ನೋದು ಕೂಡ ಮುಲ್ಪ ಪೊತ್ತಾದು ಬೊಕ ಫುಲ್ ಒಂದು ಆಯ್ಬೇಕನೆ ಬೂದಿ ಆಯ್ಬೇಕನೆ ಅವೇನು ವಿಸರ್ಜನೆ ಮಲ್ಪಿರ್ತೋಜರು ಅರ್ಧಂಬರ್ಧ ದಕ್ಕುಜೆ ಆ ಸಿಸ್ಟಮ್ ಇಚ್ಚವು. ಲೇಟ್ ಶೋಕ್ ಮಲ್ದೆ ಇರ್ತದೆ ಒಂಜೊಂಜಿ ಘಾಟಡ್ ಅವು ಒಂಜೊಂಜಿ ಪನ್ಪಿಂಡ ಮಸ್ತ್ ಪೊರ್ಲು ಮಲ್ದೆರ್ ಆ್ಯಕ್ಚುಲಿ ತೋಟ ಪಂಡ ನಮಕ್ ನಡ್ತೊಂದು ಪೋಪಿಂದ ಎಡ್ಡೆ ವ್ಯೂಸ್ ಸಿಕ್ಕುಂಡು ಆ್ಯಕ್ಚುಲಿ. ಬಟ್ ಬಾರಿ ಸಾಕಾಪುಂಡು ಬೊಕ ಎಂಕಲ್ ಒಟ್ಟು ಪಪ್ಪ ಅಮ್ಮ ಪೂರ ಇರ್ತದೆ ಆಗಲೇ ಮಸ್ತ್ ಪಂಗ ಆಪುಂಡು ನಡ್ತೊಂದು ಪೋಪಿನ ಹೈಕ್ ಪೂರ ನಾನು ಚೂಸ್ ಮಾಡ್ತೇನೆ. ತೂವೊಡು ಲೈಫುಡ್ ಪೋಪಿನಂಚಿನ ಪನ್ಪೇರು ಏನ ಲೈಟಡ್ ಅವು ಪೂರ ಅಗಲ ಅಗಲ ಒಂದೈತು ಪಂಡ ಈ ತಾಪುಂಡು ಆ ತಾಪುಂಡು ಬಂದು ಕೆಲವು ಇತ್ತ ಪ್ಯಾಕೇಜ್ ಪೋಪಿನ ಅಂಡಲ 30,000-40,000 ಪೂರ ಪನ್ಪೇರು. ಅವು ನಮ್ಮ ಮಿತ್ ಡಿಪೆಂಡ್ ನಮ್ಮ ಎಂಚ ಪೋಲಿ ಪಂದ್ ಎಂಕಲ್ ಆರಾಮ್ಸೆ ಅಗಲ್ 4 ಜನ ಸೀನಿಯರ್ ಸಿಟಿಸನ್ ಬೊಕ ಯಾನ್ಲ ಎನ್ನ ಮೆಗ್ಗನ ಬಿಡೋದಿಲ್ಲ ಬೊಕ 2.5 ವರ್ಷದ ಬಾಲೆ ಈತ್ ಜನ ಎಂಕಲ್ ಸ್ಲೀಪರ್ ಕೋಚ್ ಪೋದು ಬೈದ. ಸೊ ನಾಲ್ ಆತದಲ್ಲ ತೊಂದರೆ ಆಪುಜಿ ಪೂರ ನಮ್ಮ ಮಿತ್ತು ಬಿಡ್ತೀನಿ ಫುಲ್ ಟೋಟಲ್ ಎಂಕಲ ಜರ್ನಿ ಸ್ಲೀಪರ್ ಕೋಚಿಡೆ ಇರ್ತೇನೆ ಅಂಚ ಅದು ಓಲ್ಲ ಬಸ್ ಮಲ್ಪುನ ಅವು ಪೂರ ದಾಲಜ್ಜಿ ಬೊಕ ಮಿಡ್ಲ್ ಆಟೋಡ್ ಪೋಂದಿತ್ತಾತೆ. ಸೊ ಯಾ ಮೂಲ್ತುಲೆ ಮಣಿಕರ್ಣಿಕ ಘಾಟ್ ಆಯ್ ಬೊಕ ಹರಿಶ್ಚಂದ್ರ ಘಾಟ್ ಬರ್ಬೋದು. ಹರಿಶ್ಚಂದ್ರ ಘಾಟ್ ಇಡ್ಲ ಅಂಚನೆ ಅವು ಒಂದು ಪೂರ ಪೊತ್ತಾವೆರ್ ಬೊಕ ಹೂ ಘಾಟ್ ಇಡ್ಲ ಪೊತ್ತಾವಿಜೆರ್ ಬೊಕ ಪೂರ ಮಸ್ತ್ ಕ್ಲೀನ್ ಉಂಡು ಅವಳು ಬೊಕ ಕೆಲವು ಘಾಟಡ್ ಉಂದು ಆಪುಂಡು ರಾತ್ರೆಗ್ ನಮ್ಮ ಗಂಗಾ ಆರತಿ ಆಪುಂಡು. ಅವು ಗಂಗಾ ಆರತಿಗ್ ದಶಾಶ್ವಮೇಧ್ ಘಾಟೆ ಮೇಯ್ನ್ ಅದಕ್ಕೋಸ್ಕರ ಯಾನ್ ರೂಮುನು ಅಲ್ಪನೆ ಮಲ್ದಿಂದೆ ಯಾಪ ನಮಗ ನಡಪರೆ ಪೂರ ಜಾಸ್ತಿ ಸಿಕ್ಕುಜೆ ತಪಗ ಈಸಿಲಿ ನಮ್ಮ ಪೋದು ಬರುಲೆ ಅಂಚ ಉಂತುಲೆ ಗಂಗೆ ಏತ್ ಕ್ಲೀನ್ ಉಂಡು ಏತ್ ನೀಟ್ ಉಂಡು. ಪಂಡ ಫಸ್ಟ್ ವಾರಣಾಸಿ ಪೋಯಿನಿ ಐಟಡ್ ಬೊಕ್ಕ ನೆಕ್ಸ್ಟ್ ಅವು ವಿಡಿಯೋ ಪಾಡುವೆನ ಅಯೋಧ್ಯೆ ಪೋಯ ಐಟಡ್ ಬೊಕ್ಕ ಪ್ರಯಾಗ್ರಾಜ್ ಪಂಡ ನಮ್ಮ ಒಂದೆತ ತ್ರಿವೇಣಿ ಸಂಗಮ ಮೂಲ್ತುಲೆ ಒಂದು ಹರಿಶ್ಚಂದ್ರ ಘಾಟ್ ಒಂದ ಪೊತ್ತ ಒಂದಿಲ್ಲರತೆ ಅಂಚ. ಸೊ ತ್ರಿವೇಣಿ ಸಂಗಮ ಪೋಯ ಅಂಚ ಮೂಜಿ ಕಡೆಕ್ ಪೋದು ಮೇಯ್ನ್ ಪ್ಲೇಸಸ್ ಅವೇನು ವಿಸಿಟ್ ಮಲ್ತದ ಬೊಕ ಅಲ್ಪ ಕೈತಲ್ದು ಉಪ್ಪುನ ಪೂರ ಟೆಂಪಲ್ಸ್ ಪೋಯ. ಸೊ ಅಂಚ ಪೋದು ಬತ್ತಿನ ಎಂಕಲಿಗೆ 7 days ಜರ್ನಿ ಆ್ಯಕ್ಚುಲಿ 7 days ಜರ್ನಿ ಪಂಡ ಟೋಟಲ್ ಸೇರ್ದು ಮುಲ್ತುರ್ದು ಉಡುಪಿರ್ದು ಪೋದು ಕೂಡ ಉಡುಪಿ ಬತ್ತು ಮುಟ್ರಿಗೆ 7 days ಆತನ. ಪರ್ ಹೆಡ್ ಎಂಕಲಿಗೆ 5 ಜನ ಇತ್ತ ಒಂಜಿ ಬಾಲೆ ನಿಯರ್ಲಿ 6,000 to 7,000 ಬಿಡ್ತು ಅದೇ ಫುಡ್ಡು ಪೂರ ಸೇರ್ದು ಫುಡ್ಡು ರೂಮು ಟ್ರಾವೆಲ್ ಎಕ್ಸ್ಪೆನ್ಸ್ ಬೊಕ ಒಂದು ಬೋಟಡ್ ಪೋಪಿ ನಾವು ಪೂರ ಸೇರ್ದು 7,000 ಏನು ಪೂರ ಡಿವೈಡ್ ಮಲ್ಪನಾಗ 7,000 ಪರ್ ಹೆಡ್. ರೂಮ್ ಲಂಚನೆ ಹೋಮ್ ಸ್ಟೇ ಪೂರ ಮಂದಿನಿ ಲಾಯ್ಕ್ ಇತ್ತು ರೂಮ್ ಪೂರ ಸ್ಪೇಷಿಯಸ್. ವಾರಣಾಸಿದ ಒಂಜಿ ರೂಮ್ ಮಾತ್ರ ಎಂಕಲ್ ಮಲ್ದಿನ ವಾತ್ ಲಾಯ್ಕ್ ಇತ್ತಜಿ ಹೌದಾಲ ಮಲ್ಪರ ಐದು ಇಂಕ ಆನ್ಲೈನ್ ಮಲ್ತಿನಟ ರಿವ್ಯೂಸ್ ಓಕೆ ಇತ್ತು. ಬಟ್ ಹೋಟೆಲ್ ಮಲ್ಪನ ಮಸ್ತ್ ಕಾಸ್ಟ್ಲಿ ಹಾಕೋಣಕ ಅದಕ್ಕೋಸ್ಕರ ಹೋಮ್ ಸ್ಟೇ ನಮ್ಮ ಇಲ್ಲದ ಲೆಕ್ಕನ ಒಪ್ಪನು ಲಾಯ್ಕಿತ್ತು ನಾನು. ಬಟ್ ಯಾ ವಾರಣಾಸಿದ ಒಂಚೂರು ಮಾತು ಲಾಯ್ಕಿತ್ತು ಫೈನ್. ಬಟ್ ರೂಮ್ ಜಾಸ್ತಿ ಬರ್ತು ಉಪ್ಪರೆಲ್ಲ ಇಜ್ಜತೆ ನಮ್ಮ ಭತ್ತ ಅವ್ರ ಬ್ಯಾಗ್ ದಿಯ ದೇವಸ್ಥಾನ ಪೋಯ ಐಟು ಬೊಕ್ಕ ಪೂರ ಪಿದೈಡೆ ಇತ್ತು ಎಂಕಲ್ ಬೊಕ್ಕ ಪೋಯಿನ ರಾತ್ರಿಗೆ ಮೋಸ್ಟ್ಲಿ ಅಂಚ ಅದು ರೂಮ್ ಉಪ್ಪುನ ಜಾಸ್ತಿ ಪೊರ್ತು ಸಿಕ್ಕದಿಚ್ಚಿ ರಾತ್ರಿಗೆ ಪೋದಿದ್ದೇನೆ.
ಅಂತಲೇ ಅವು ಪೂರ ಎಂಕಲ ದಶಶ್ವಮೇಧ ಘಾಟಿಗೆ ಬಕ್ಕ ಲಾಸ್ಟ್ ಕಂತು ಬುಡಿಯೋದು ಐಟರ್ ಬಕ್ಕ ಎಂಕಲ್ ಪಿದಾಯಿ ಬತ್ತ. ಒಂತ ಮಾರ್ಕೆಟ್ಲ ಬಿಸಿ ಇತ್ತನಪ್ಪಾಗ ಮಸ್ತ್ ಜನ ಒಪ್ಪಿರು ಮೂಲು ಬಗೆದಗ್ಲ ಅಂಚನೆ ಒಂದು ಇತ್ತ ಸಾಧಾರಣ ಒಂದು ಮಧ್ಯಾಹ್ನದ ಬರ್ತು ಮೂಲು ಅವೇ ಒಣಸ್ತ ಮಾತ್ರ ಮಸ್ತ್ ಪ್ರಾಬ್ಲಮ್ ಆಯ್ತು ಮೂಲು ರೈಸನ್ ಬೇಯ್ಪವನೇ ಅರ್ಧಂಬರ್ಧ ಬೇಯ್ಪವನು ಓ ಸೆಟ್ಟೆ ಆಪುಜಿ ನಂಗೆ ಬಕ ಬಟಾಟೆ ಕಾಯಿಪು ಅವು ಅಂಚಿಡು ನುಪ್ಪು ಬೇಯ್ದುಪ್ಪುಜಿ ಬಕ ಒಂಜಿ ಬಟಾಟೆಲು ಒಂಜಿ ಅದು ಅಲ್ಪ ನಗಲ ಫುಡ್ ಅಂಚೆನೆ ನಮಕ್ ಅವು ದಾಲಂ ಪನ್ಪಿನಕ್ಕ ಇಜ್ಜಿ ಅಗಲು ಇಡೇ ಬತ್ತಂಡ ಅಗಲೆ ಮುಲ್ತ ಫುಡ್ ಸೆಟ್ ಆಪುಜಿ ಅಂಚೆನೆ ನಮ್ಮ ಒಂಚೂರು ಜಸ್ಟ್ ಆವಡೆ ಆಪುಂಡು ಅಂತಲೇ ಒಂದು ಕಾಶಿ ವಿಶ್ವನಾಥ ಟೆಂಪಲ್ ದ ಮೇನ್ ಗೇಟ್ ನೆಟ್ಟದ ಉಲಾಯಿ ಪೋಡಿ ಅಂಚೆ ಸುಮಾರು ಸಾದಿಲುಲ್ಲ ಗೇಟಲ್ಲಿ ಎಂಕಲ್ ಪೂತಿನ ಸೆಕೆಂಡ್ ಗೇಟಲ್ಲಿ ಕೊಂಚ ಅಲ್ಪ ಎದುರು ಪೋಂಡ ಆಪುಂಡು ಓಕೆ ಎಂಕಲ್ ಮಧ್ಯಾಹ್ನ ಪುರ ಅಂಚಿರು ವನಸ್ಪುರ ಮಲ್ತದು ಸಾಧಾರಣ ಮೂಜರೆಕ್ ಇದೇ ದಶಶ್ವಮೇಧ ಘಾಟೆ ಉಂಡು ಮುಲ್ಪ ಗಂಗಾರತಿ ಆಪುಂಡು ಐಕೆ ಪೂರ ಚೇರ್ ದೀದಿತ್ತೇರು ಬತ್ತು ಕುಲ್ಲಿಯ ಚೇರ್ ಖಾಲಿ ಇತ್ತಾನೆ ಎಂಕಲ್ ಬಂದಾಗ ಮೂಜರೆಕ್ ಬರೋಡು ಅದ ಚೇರ್ ಖಾಲಿ ಉಪ್ಪುಂಡು ಜಿಡ ಬಕ ಅಂಚಿ ಪಿರ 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 ಪುರ ಸಿಕ್ಕೊಂಡು ಅಂಚಾದ ಉಪ್ಪನ ಎಂಕಲ್ ಮೂಜರೆಗ್ ಬತ್ತೀನಿ ಒಂದು ಆರತಿ ಸ್ಟಾರ್ಟ್ ಆಪಿನ ಸಾಧಾರಣ ಏಲಾರೆ ಆಪುಂಡು ಅದ ಮುಟ್ಟ ಕುಲೋನೋದು ಮಾತ್ರ ಅವ್ಳು ಪಿರ ಹೊಡ್ತುಲೆ ಪೂರ ಸ್ಟೆಪ್ಸ್ ಪೂರ ಕುಲೊಂದಿರು ಫುಲ್ ಜನ ಆಪೇರು ಫುಲ್ ಪಂಡ ಟೋಟಲಿ ಫುಲ್ ನಮಕ್ ಮೂಲು ಪೂರ ನಿಂಚೆ ಪನ್ಪಿಡಿ ಅಂಚೆ ಜನ ಆಪೇರು ಫುಲ್ ಪ್ಯಾಕ್ ಆಪೇರು എന്നിട്ട് ಎಲ್ಲಾರು ಆರತಿ ಶುರು ಸ್ಟಾರ್ಟ್ ಆವರೆಗೆ ಸ್ಟಾರ್ಟ್ ಆಂಡ್ ಒಂದು ಆರತಿ ಮಲ್ಪನ ಅಂತೂ ನಮ್ಮ ಪನ್ಪಿನ ಮುಲ್ಪ ಪೂರ ಗಂಗಾ ಆರತಿ ಬಂದು ಮಲ್ತೊಂದುಲ್ಲೇರು ನಮ್ಮ ಊರುಡ್ಲ ಪೂರ ಮಲ್ಪಿರುತ್ತೆ ಬಟ್ ಉಂಡೆಕ್ ಮಾತ್ರ ಕಂಪೇರ್ ಮಾಡ್ತಾನೆ ನಾವು ಊಲ ಇಜ್ಜಿ ಅವೊಂಥರ ಫೀಲಿಂಗ್ ಬೇತೆ ಸಖತ್ ಫೀಲಿಂಗ್ ಮಾತ್ರ ಆಗಲ್ಲ ಸಾಂಗ್ ಆಗಲ್ಲ ಆರತಿ ಮಲ್ಪನಾಗ ಬೊಕ ಆ ಒಂದು ಅಟ್ಮಾಸ್ಫಿಯರ್ ಕ್ರಿಯೇಟ್ ಆಪಿನ ಮತ್ತೆ ಗಂಗೆನ ಎದುರುಗು ನಾವು ರಿಯಲ್ ಗಂಗೆನ ಎದುರುಗೆ ಗಂಗಾ ಆರತಿ ಮಲ್ಪನದ ಸೊ ಅವಾಗ ಮಕೊಂಜಿ ಯಾನು ಪೋತಿನ ನೇಟೆ ಪನ್ಪಿನಿ ಟೆಂಪಲ್ ದುಲೈ ಪೋನಗಲ ಆವಡ್ ಮುಲ್ಪಲ ಆವಡ್ ಅಲ್ಪ ಮಸ್ತ್ ಎಕ್ಸ್ಪ್ರೆಸಿವ್ ಉಪ್ಪೇರು ಪೋಯಿನ ಅಲ್ಪ ಜನಕ್ಕೂ ಪೂರಾಗಲ್ಲ ನಮ್ಮ ಪೋಂಡಲ ಆತೆ ಪಂಡ ಪೂರಾಗಲ್ಲ ಆ ಒಂದು ಜೈಕಾರ ಪಾಡ್ನು ಪೂರ ನಮ್ಮ ಮೂರು ಪೂರ ಊರುಡು ಏನೇ ಮಲ್ಪ ದೇವಸ್ಥಾನ ಪೋಂಡ ಮಸ್ತ್ ಏನನ್ಪಿನಿ ಮೌನೋಡು ಪೋಪ ದೇವರದ ಪ್ರಾರ್ಥನೆ ಮಲ್ಪ ಬರ್ಪಾಪಿದಾಯಿ ಬಕ ಪೂರ ಅವು ಪೂರ ದಾಲ್ ಒಪ್ಪು ಜೊತೆ ಜೈಕಾರ ಪೂರ ಒಲ್ಲ ನಮ್ಮ ಇಂಚ ಏನನ್ಪಿನಿ ಫಂಕ್ಷನ್ ಪೂರ ಇತ್ತನ ಮಾತ್ರ ಏರ್ಲ ಪಂಡೆಡೆ ಜೈಕಾರ ಬಾರ್ ಬಟ್ ಮೂಲ ಅಂಚಕ್ಕು ದೇವಸ್ಥಾನದ ಲೈನ್ ಇಡ್ಲ ಅಂಚೆನೆ ನಮೋ ಪಾರ್ವತಿ ಪತೈ ಹರ ಹರ ಮಹಾದೇವ್ ಬಂದು ಕಲ್ಕೊಂಡೇ ಪೇಸು ಏರಾಂಡಲ ಓದಿ ಪನ್ಪೇರು ಅವು ಬೊಕ್ಕ ಪೂರಾಗಲ್ಲ ಹರ ಹರ ಮಹಾದೇವ್ ಬಂದು ಮೂಲ ಅಂಚನೆ ಆರ್ತಿ ಅವನಲ್ಲ ಗಡಿ ಗಡಿ ಪನೊಂದು ಉಪ್ಪೇರು ಅದ ಜೈ ಬಂದ್ಬಿಟ್ಟು ಭಾರಿ ಲಾಯ್ಕ್ ಆಗ್ತದೆ ಒಂಥರ ಅಂಚನೆ ಬೆಚ್ಚ ತುಳಿಯುತ್ತೆ ಸಾಧಾರಣ ಎರಡು ಮರ ಎರಡು ಗಂಟೆ ಅದು ಫುಲ್ ಆಗ್ತದೆ ಟೋಟಲಿ ಪ್ಯಾಕ್ ಒಂದು ಡೈಲಿದ ಸೀನ್ ಆ್ಯಕ್ಚುಲಿ ಹೆಂಗೆ ನಮಗೆ ಓದ್ತೀನಿ ಒಂದು ದಿನ ಆತೆ ಒಂದು ಡೈಲಿದ ಸೀನ್ ಇಂಚೆನೆ ಒಂದೈತೆ ಎಂಕಲ್ ಪಿರಾವುಡು ಆ್ಯಕ್ಚುಲಿ ಕುಲ್ದ ನೆತ್ತ ಆಯ್ತಾ ಓಲ್ ಆರತಿ ಮಲ್ತೊಂದಿಲ್ಲ ಗಂಗೆಗೆ ಆ ಗಂಗೆಡೆ ಬೋಟ್ ಉಡ್ಲ ಕುಲೊಂತು ಓದಿ ಅವು ನಂಗೆ ಫ್ರಂಟ್ ಸೈಡ್ ಸಿಕ್ಕೊಂಡು ಅದ್ರಲ್ಲಿ ಆರತಿ ಮಲ್ಪನ ಫ್ರಂಟ್ ಸಿಕ್ಕೊಂಡು ಅಲ್ಪ ಹೋದ್ ಕುಲ್ಲೋಲಿ ಅಲ್ಪ ಹೋದ್ ಕುಲ್ಲೋಣ ಆಗಲೇ ಪೇ ಮಲ್ಪದ ಪರ ಎದ್ದು ಕೂಡ ಅವು ಬೋಟುಡು ಬಟ್ ಎನ್ನಲೆ ಕೊಡು ಉಂಟುಲೆ ನಾಗಸಾದು ಇಡೀ ಥ್ರೂಔಟ್ ಆರತಿ ಅವನಗಾರ ಇಂಚ ಒಂಜಿ ಕಾರದ ಪೂರ ಉಸೊಂದು ಮಲ್ತೊಂದು ಇತ್ತಾರೆ ಎಂಪನೊಂದು ಇತ್ತ ಅವು ಬೋಟುಡು ಕುಲೊಂದು ತೂಪಿನ ಇತ್ತಲ್ಲ ಅವು ಮೂಲ್ಕು ತೂಪಿನ ಮಜಾ ಉಂಡು ಆ್ಯಕ್ಚುಲಿ ಮುಲ್ಪ ಮಸ್ತ್ ಜನ ಒಪ್ಪಿಯರು ಬೊಕ ಒಂಥರ ಸೌಂಡು ಅವು ಪೂರ ಸೌಂಡ್ ಸಿಸ್ಟಮ್ ನಮ್ಮಂಚೆ ತಾಗದು ಉಪ್ಪುನತೆ ಸೊ ಸಾಂಗ್ ಪೂರ ಕರೆಕ್ಟ್ಗೆ ಏನೊಂದು ಉಪ್ಪುಂಡು ಅಲ್ಪ ನದಿ ಪೋದು ತೂಂಡ ಆತು ಸೌಂಡ್ ಬರಂದು ಹೊರ ಮಾತ್ರ ಇಡೀ ಪೋದು ತೂವಡೆ ಒಂದು ಗಂಗಾರತಿ ಉಂಡತೆ ಒಂದು ತೂಪಿನಂಚಿನೇ ಭಾರಿ ಶೋಕ ಹಾಕೊಂಡು ಒಂಜಿ ಕಣ್ಣಲ್ಲಿ ನೀರು ಬರ್ಪಿನೇ ಒಂಜಿ ನಮ್ಮ ಆತು ಮಗ್ನ ಆಡ ಉಂಡತೆ ಆತು ಖುಷಿ ಹಾಕೊಂಡು ತುಲ
ಉಪದ್ರ ಕೊಡ್ತೀನಿ ಬಂದ ಅವಲ್ಲ ಒಂಚೂರು ಬುಲ್ತೊಂದಿತ್ತೆ ಕಾಲ್ನ ಪಪ್ಪ ಅಂಚಿಲ್ಲ ಸೊಂಪೋಯರು ಕೆಲಸದ ಜೋಕುಲ್ದಾದ ಮಂಚೂರು ಮಲ್ಪ ಆಗಲೆಲ್ಲ ಇರಿಟೇಟ್ ಆಪನ್ ಪಾಪ ಬಟ್ ಆಂಡಲ್ಲ ಫ್ರೀಯೇ ಪೂರ ಫ್ರೀಯೇ ಆನೊಂದು ಆರತಿ ಎಂಡ 9 ನನ್ನತ್ತೆ ಒಂಚೂರು ಎಂಡ ಹಾಕೊಂಡು ಅಂಚೆ ಒಂಜ 3/4 ಗಂಟೆ 1 ಗಂಟೆ ಸಾಧಾರಣ 1.5 ಗಂಟೆನೇ ಹಾಪುನ ಅಂದು ಟೋಟಲಿ ಪೂರ ಪ್ರೊಸೆಸ್ ಲೈಕ್ ಹಾಪುನು ಬೊಕ ನಮ ಅವ್ಲು ಪೋದು ಅವು ಕೂಡ ಏನ ಪರಕೆ ಟೈಪ್ ಅವ್ಲು ಪೂರ ಕೊರ್ರೆ ಉಂಡವು ಅದಾಗ ಎದುರು ಕುಲ್ಲವೇರು ಅವು ಪೂರ ಉಂಡವು ಅವು ಪೂರ ಎಂಕಲೆಲ್ಲ ಗೊತ್ತು ಏನ ಬಂದು ಬಟ್ ಅವ್ಲು ಪೂರ ಕುಲ್ಲ ಒಂದಿತ್ತಾರೆ ಎದುರು ಕಂದು ಕುಲ್ಲ ಒಂದಿತ್ತು ಆರತಿ ಪುರ ಆಯ್ ಪಕ್ಕ ಎಂಕುಲು ಪಕ್ಕ ಪಿದಾಯ್ ಬತ್ತ ದಶಾಶ್ವಮೇಧ ಘಾಟ್ ಹಿಡ್ದು ಸಾಧಾರಣ ಒಂದು 8 o'clock ಪೊರ್ತು ಈತ ಜನ ನಮ್ಮ ಉಡುಪಿಡ್ ಪದೇ ಅವನಾಗ ಎಂಚ ಆಪನತೆ ಅವೇ ಲೆಕ್ಕ 10 ಜನ ಅಂಚಿ ಇಂಚಿ ಪೋಂಬರೊಂದು ವಾರಣಾಸಿ ಕಾಶಿ ವಿಶ್ವನಾಥನ ಕ್ಷೇತ್ರ ದರ್ಶನ ಅಂಡ್ ಭಾರಿ ಖುಷಿ ಅಂಡ್ ಸೊ ನನ್ನ ನೆಕ್ಸ್ಟ್ ಇನ್ನು ರಾತ್ರಿಗೆ 3 ರೂಮ್ ಹುಡುಕುಲ್ದು ಎಲ್ಲ ಕಾಂಡೆ ಅದಕ್ಕೆ ಅಯೋಧ್ಯೆ ಪೋರೆ ಉಂಡು ಸೊ ಫಸ್ಟ್ ವಾರಣಾಸಿ ನೆಕ್ಸ್ಟ್ ಅಯೋಧ್ಯೆದ ವಿಡಿಯೋಡು ಕೂಡ ಸಿಕ್ಕುವೆ.